Hi, hello, welcome back to Mr.Kumbra Productions. ಇಲ್ಲಿ ಮಾತಿರಲ್ಲ ಸ್ವಾಗತ ಇಂಚಲರ್ ಬರ ಮಾತಾ ಹುಷಾರ್ಲರ್ ಏನಿದೆ ಗೈಸ್ ಇನಿಯಾನ ವಿಡಿಯೋ ಮಲ್ಪೆರ ಒಂಜಿ ಎಲ್ಲಿಯ ವಿಡಿಯೋ ಒಂಜಿ ಇನ್ಫಾರ್ಮೇಷನ್ ಗೋಸ್ಕರ ನಿಗ್ಲೆಗ್ ಶೇರ್ ಮಲ್ತೊಂಕ ಬಂದು ಯಾನ ಒಂಜಿ ವ್ಲಾಗ್ ಮಲ್ತೊಂದಲೆ ಗೈಸ್ ನನ್ನ ದುಂಬಗ್ ನಿಗ್ಲೆಗ್ ಎನ್ನ ವಾಯ್ಸ್ ಅವರ್ಡ್ ನಿಗ್ಲೆಗ್ ತೊಂದರೆ ಬರನ ಏನಿದು ಯಾನಿನಿ ಒಂಜಿ ಗ್ಯಾಜೆಟ್ ಬೈ ಮಾಲ್ದೆ ಮೈಕ್ ವೈರ್ಲೆಸ್ ಮೈಕ್ ಅಮೆಜಾನ್ urdu ಬೈ ಮಾಡಿದೆ ಗೈಸ್ ಅಂಚ ನಾನಿತ್ತೆ ನಮಕ್ ಪಾತೆರ್ನಕ ಪೂರ ಐತೆ ಲಾಂಗ್ ಡಿಸ್ಟೆನ್ಸ್ ಉಂಡು ಅಥವಾ ಕುಡುರೆಡ ಪಾತೆರ್ ಉಂಡು ಮೈಕೊರ್ರ ಪೂರ ಈಸಿ ಆಪುಂಡು ಮಸ್ತ್ ಸಮಯದ ಬುಕ್ಕೆನ್ ಒಂಜಿ ಡ್ರೀಮ್ ಆದಿತ್ತು ಪನೋಲಿ ಪಂಡ ಅವು ದೆತ್ತೋ ನೋಡು ಯೂಸ್ ಮಾಡ್ಪೋಡು ಪಂಡ ಮಾತೆರೆಗ್ಲಿತ್ತೆ ಪನ್ಪಣಿನ ವಾಯ್ಸ್ ಪೂರ ಅವರ ಲಾಂಗ್ ಬತ್ತು ನಮ್ಮ ವ್ಲಾಗ್ ಮಾಡ್ಕೊಂಡಾಗ ನಮ್ಮ ಡಿಸ್ಟೆನ್ಸ್ಗೆ ಕರೆಕ್ಟ್ ವಾಯ್ಸ್ ಸಿಕ್ಕೊಂದು ಪೂಜಿ ಅಂತರ ಬೇತೆ ಬ್ಯಾಕ್ ಗ್ರೌಂಡ್ ವಾಯ್ಸ್ ಇಂದು ಆತು ಪೂರ ಸೊ ಅದಕ್ಕೋಸ್ಕರ ಏನೊಂಜಿ ಮೈನ್ ಥಿಂಕ್ ಮಾಡ್ದೆ ಇಂಚ ನೆಕ್ಸ್ಟ್ ಅಪ್ಗ್ರೇಡ್ ಆವಡ ನೆಕ್ಸ್ಟ್ ಒಂಚೂರು ವ್ಲಾಗ್ ಇಂಪ್ರೂವ್ಮೆಂಟ್ ಆವಡು ಮಂಡ ಸೊ ಮೈಕ್ ಬೆಸ್ಟ್ ವಾಯ್ಸ್ ಎಲ್ಲ ವಿಡಿಯೋ ಕ್ಲಾರಿಟಿ ಎಲ್ಲ ಮೈನ್ ಆದುಪುಂಡು ವಿಡಿಯೋ ಕ್ಲಾರಿಟಿ ಎಲ್ಲ ಚೂರಲ್ಲ ಓಕೆ ಅನಿತೆ ಅನ್ನೋ ಇತ್ತು ಬರ್ನಿಕ್ಲ ಆತೊಂಜಿ ಕ್ಲಾರಿಟಿ ಒಂಜಿ ಮಸ್ತ್ ಒಂದು ಇಜ್ಜಿ ಬಂಡಲ್ಲ ಮೈಕ್ ಈಸ್ ಮಸ್ಟ್ ಗೈಸ್ ಮೈಕ್ ಈಸ್ ಮಸ್ಟ್ ಈ ಥಿಂಕಿಂಗ್ ಯಾನ್ ಯಾಪನು ನನ್ನ ಪರ್ಚೇಸ್ ಮಾಡ್ಕೊಂಡು ಕಾರ್ಡ್ ಪಾರ್ಕ್ ಒಂಜಿ 2 ತಿಂಗಳ ಆಂಡ್ ಅವೇ ಕೈ ಫ್ಯಾಕ್ಚರ್ ಪುರ ಅದು 5 ಬುಕ್ ಹೆಂಗೆ ತೆಪ್ಪೆರ ಪುರ ಆಯ್ತು ಫಿನಾನ್ಷಿಯಲ್ ಅದು ಸೊ ಎಡ್ಜಸ್ಟ್ ಮಾಲ್ ತೆತ್ತೆ ಬಟ್ ಮಲ್ಲ ಅಮೌಂಟ್ ತತ್ತು ಅಂಡರ್ 5,000 rupeesಗೆ ಮೈಕ್ ಮೈಕ್ ನಿಗ್ಲೆ ತೂಪವೆ ಮೂಲೆ ಇತ್ತೆ ನಿಗ್ಲಿತ್ತೆ ಬತ್ತನಾತೆ ಫ್ರೆಶ್ ಬತ್ತೆಟ್ಟಿಗೆ ಈಗ ವ್ಲಾಗ್ ಮಾಡ್ತೆ ವೀಡಿಯೋ ಮಾಡ್ಪೆ ನಿಂತೆ ಮೂಲೆ ಅನ್ಬಾಕ್ಸ್ ಮಾಡ್ಪೆ ಸೊ ತೂಕ ಪ್ರಾಡಕ್ಟ್ ಎಡ್ಡೆ ಪಡಂದು ಏನಿದೆ ದೇವರಡಕ್ಕೆ ಏನಂದಲ್ಲ ಸೊ ಇತ್ತೆ ಮುಲ್ಪ ಅನ್ಬಾಕ್ಸ್ ಮಾಡ್ತಾ ಕೆಲವರ ಅಮೆಝಾನ್ ಪೂರ ಬಂದಾಗ ಅಥವಾ ಒವೆ ಒಂಜಿ ಸೋಷಿಯಲ್ ಮೀಡಿಯಾ ನೆಟ್ವರ್ಕ್ ಅಥವಾ ಯಾನ ಅಂಚ ಟ್ರ್ಯಾಪ್ ಆಪುಜಿ ನಮ್ಮವರವರ ವೈಟ್ ಈ ಇನ್ಸ್ಟಾಗ್ರಾಮುಡು ಫೇಸ್ಬುಕ್ಡು ಬತ್ತನ ಒಂಜಿ ಇಂಚಿನ ಆನ್ಲೈನ್ ಸೈಟ್ ಇರ್ದು ನಿಗ್ಲು ಪರ್ಚೇಸ್ ಮಾಡ್ಕೊಡ್ಚಿ ಮಸ್ತ್ ಫೇಕ್ ಆಪುನಿಗೆ ಮಸ್ತ್ ಇನ್ಫಾರ್ಮೇಷನ್ ಉಂಡು ಐತೆ ವಿಷಯ ಮಸ್ತ್ ಫ್ರಾಡ್ ಆಪುನ ಅಂಚಿನ ಸಾಧ್ಯತೆ ಹೆಚ್ಚುಂಡು ಗೈಸ್ ಸೊ ಅಂಚೆಗೋಸ್ಕರ ನಿಗ್ಲೆಗ್ ಐನೊಂದು ಇನ್ಫಾರ್ಮೇಷನ್ ಅಮೆಝಾನ್ ಫ್ಲಿಪ್ಕಾರ್ಟ್ ಪೂರ ಒಂಜಿ ಇಂಚಿನ ಅವು ಒಂಜಿ ಬ್ರ್ಯಾಂಡ್ ಸೊ ಗೈಸ್ ಎಡ್ಡೆ ಪ್ಯಾಕಿಂಗ್ ಬೈದು ಮಾತ್ರ ಮಿತ್ತದ ಪ್ಯಾಕ್ ಒಂಜಿ ಆತೊಂಜಿ ಪರ್ಫೆಕ್ಟ್ ಇಜ್ಜಂಡು ಅದನ್ನು ಒಂಥರ ಅಂದಿತ್ತು ಓಕೆ ಬಾಕ್ಸ್ ಓಕೆ ಇಂದೊಂದು ಎಡ್ಡೆ ನಮ್ಮ ಹಾರ್ಡ್ ಡಿಸ್ಕ್ ತುದುಪರ್ ನಮ್ಮ ಪೂರ ಹಾರ್ಡ್ ಡ್ರೈವ್ ಅಥವಾ SSD ದ ಪೂರ PC ಆ ಒಂಜಿ ಪ್ಯಾಕಿಂಗ್ ಬೈದೆ ಎಡ್ಡೆ ಶೈನಿಂಗ್ ತೂಲೆ ಮನೆಗೆ ಹಾಕೊಂಡುಂಡು ಸೊ ಈ ಪ್ಯಾಕಿಂಗ್ ಬೈದ್ರೆ ತೂಕನೆಲ್ಲ ಅನ್ಬಾಕ್ಸ್ ಮಾಡಿ ತೂಕ ಮೈಕ್ ಮಸ್ತ್ ಏನಿದೆ ನೆನ್ನಿತ್ತೆ ಪರ್ಚೇಸ್ ಮಾಡ್ತಾನೆ ಗೈಸ್ ಆಯ್ತಾ ಮಿತ್ತೆ ಇಂಚ ಅನ್ಬಾಕ್ಸ್ ಮಾಡ್ಪಣ ಒಂಜಿ ಸ್ಟಿಕ್ ಕೊರ್ಪೇರು ಒಂದು ದಾದ ನಿಗ್ಲೆ ಪನ್ಪೇನೆ ಯಾವ ಆನ್ಲೈನ್ ತೂತೆ ನಿಗ್ಲೆ ಸಜೆಷನ್ ಮಾಡ್ತಲ್ಲ ನೀ ಎಸ್ ನಮ್ಮ ಈ ಬ್ರ್ಯಾಂಡ್ ಪುದರ್ ಪನ್ಪೇನ್ ಉಲಾನ್ಸಿ ತುದುಪರ ಉಲಾನ್ಸಿ ಪಂತ್ ಇಂದು ಆಲ್ಮೋಸ್ಟ್ ಚೈನಾ ಬ್ರ್ಯಾಂಡೇ ಅಂಡರ್ 5,000 ಪಂಡ ಎಡ್ಡೆ ವಾಯ್ಸ್ ಕೊರ್ಪುಂಡು ಎಡ್ಡೆ ವೈರ್ಲೆಸ್ ಮೈಕ್ದಂತ ಮಸ್ತ್ ಸರ್ಚ್ ಮಲ್ತು ನೆನ್ನ ಪರ್ಚೇಸ್ ಮಾಲ್ತೆ ನಮಕ್ ಎಡ್ಡೆ ಮೈಕ್ ಬೋರ್ಡ್ ಬಂಡ ಒಂಜ ಹಾಲಿಲ್ಯಾಂಡ್ ಉಂಡು ಅಥವಾ ಸರೌಂಡ್ ಮಸ್ತ್ ಮೈಕ್ ಉಂಡು ರಾಡ್ ಅವು ಪೂರ ಕಾಸ್ಟ್ಲಿ ಆಪುಂಡು ಬಹು 18,000 ಮಿತ್ತದವು ಎಡ್ಡೆ ಮೈಕ್ ನಾವು ಬಂಡ ರಡ್ಡೆಗ್ಲ ಸಪೋರ್ಟ್ ಆಪು ನಾವು DSLRಗ್ಲ ಅಥವಾ ನಮ್ಮ ಮೊಬೈಲ್ಗ್ಲ ಸಪೋರ್ಟ್ ಆಪು ಅಂಚಿನ ಮೈಕ್ ತೋಡಾಪು ಸೊ ಅದಕ್ಕೋಸ್ಕರ ಯಾನಿನಿ ವೈರ್ಲೆಸ್ ವೈರ್ಲೆಸ್ ಲ್ಯಾವಲಿಯರ್ ಮೈಕ್ರೋಫೋನ್ A100 ಅಂತ ಏನು ಒಂದು ಎಡ್ಡೆ ಮೈಕ್ ನಂದು ಏನಿದೆ ಏನು ಉಲಾನ್ಸ್ದಾಗನ ಸೊ ನಾನು ಓಪನ್ ಮಾಡ್ತುಕ್ಕ ಗೈಸ್ ಓಕೆ ನಾನು ಓಪನ್ ಮಾಡ್ತುಕ್ಕ ಎಂಚೊಂಡು ನೆತ್ತ ಉಲಾಯ್ದ ಪೂರ ಬಾಕ್ಸಿಂಗ್ ಅನ್ಬಾಕ್ಸ್ ಮಾಡ್ಬೋಣ ಬಾಕ್ಸ್ ಎಡ್ಡೆ ನೀಟ್ ಉಂಡು ಸ್ಟ್ಯಾಂಡರ್ಡ್ ಉಂಡು ಅದೇ ಬತ್ತನಂಜಿ ಎಡ್ಡೆ ಸ್ಟ್ಯಾಂಡರ್ಡ್ ಅಫಿಷಿಯಲ್ ಸೈಟ್ ಇರ್ದು ಅಗ್ಲನೇ ಸೈಟ್ ಇರ್ದು ಬತ್ತನಂಜಿ ಫೀಲ್ ಉಂಡು ಪಂಡ ಕೆಲವರ ಪ್ರಾಡಕ್ಟ್ ನಾವು ಚೆಕ್ ಮಾಡ್ಕೊಡಾಪು ಇತ್ತೆ ಏನು ಮುಲ್ಪರ್ದು ನಿಗ್ಲೆ ಡಿಸ್ಟೆನ್ಸ್ ಮಾಡ್ಪಂಚಿನ ವಾಯ್ಸ್ಲ ಈ ನೆಕ್ಲ ಏನೊಂಜಿ ಟೆಸ್ಟ್ ಮಾಡಿ ತೂಪೆ ಓಕೆ ನಿಗ್ಲೆಗೆ ಐಟ ಅನುಭವ ಆಪುಂಡು ಎನ್ನ ಈ ಡಿಸ್ಟೆನ್ಸ್ ವಾಯ್ಸ್ಲ ಇತ್ತೇನೊಂಜಿ ಸಾಧಾರಣ ಒಂಜಿ ಜಸ್ಟ್ ಒಂಜಿ ಇದೆ ಈ ಕೈತಾದೆ ದೂರ ಏನು ಉಳ್ಳೆ ಏನು ಅನ್ಬಾಕ್ಸ್ ಮಾತು ತೂಕ ಎಂಚ ಪೂರ ನೆಟ್ಟ ರಿಸಲ್ಟ್ ಉಂಡು ಈ ಮೈಕ್ದ ನಿಗ್ಲೆಗ್ಲ ಒಂಚೂರು ತೂನ ಕೇರ್ನಾಗ ನಿಗ್ಲೆಗ್ಲ ಒಂಚೂರು ಅನುಭವ ವಾಯ್ಸ್ ಏನಿದೆ ತೂಕ ಯೂಸ್ ಮಾಡ್ದೆ ಎಂಚ ಉಂಡು ಸ್ವಾಮಿ ಇದೆ ಇಂದು ಬಾಕ್ಸ್ ಮಿತ್ತೆ ದಿಕ್ಕದ ಮೋಸ್ಟ್ಲಿ ಇಂದು ನನ್ನ ಪ್ರಕಾರ ವೈಕ್ 3.5 mm ಜಾಕ್ ಕೊಡ್ತೇವೆ ವೈಕ್ ಕ್ಯಾಮರಾಗಲ್ಲ ಐತ ಗೊತ್ತಿದೆ ಇಜ್ಜಿ ಇಂದು ದಾದ ಗೊತ್ತ ಗೈಸ್ ಇಂದು ನಮಕ್ ಐಫೋನ್ ಲೈಟ್ನರ್ ಬರ್ಪುನಂಚಿನ ಐತ ಒಂಜಿ
ಕನೆಕ್ಟರ್ ಅದು ಪಂಡ ಐಫೋನ್ಗೆ ಇಂಚೆ ಕೂತದ್ದು ನಮ್ಮ ಈ ಟ್ರಾನ್ಸ್ಮಿಟರ್ ಕೊಡ್ತಾರೆ. ಸೊ ಅದಕ್ಕೋಸ್ಕರ ಒಂದು ಇತ್ತೆ ಯೂಸ್ ಇಜ್ಜಿ ಐಫೋನ್ ಅಡಿಜ್ಜಿ ಅಂಚೆನಿಗೆ ಯೂಸ್ಲ್ ಇಜ್ಜಿ. ಸೊ ಒಂದು ಇತ್ತೆ ಲೈಟ್ನರ್ ಐಫೋನ್ ಲೇಟೆಸ್ಟ್ ಬರ್ಕೊಂಡು ಇಜ್ಜಿತ್ತೆ ಸಿ ಟೈಪ್ ಆಯ್ತು. ಸೊ ಲೈಟ್ನರ್ ಟು ಸಿ ಟೈಪ್ ಓಕೆ ಕನೆಕ್ಟರ್ ಅವು ಯೂಸ್ ಇಜ್ಜಿ ಅವು ಪರ ಐತೆ 13, 14 ಅವು ಯಾವ 14 ಐಟ್ ಪೂರ ಓಕೆ 13, 14 ಐಫೋನ್ ಇತ್ತೆ ಗೊತ್ತಿದ್ದಾದ ಇಟ್ಟು ಪೂರ ಈ ಲೈಟ್ನರ್ ಟೈಪ್ ಒಂಜಿ ಬರ್ಕೊಂಡು ಕನೆಕ್ಟರ್. ಸೊ ಅದಿತ್ತಿಂದ ನೆನ್ನಿತ್ತೆ ಓಪನ್ ಮಾಡ್ಬೇಕಾ ಓಪನ್ ಮಾಡ್ತಾನೆ ಇಂಚೆ ಪುಷ್ ಓಕೆ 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 ಇಂಚೆ ಪುಷ್ ಮಾಡ್ತಾನೆ ಗೈಸ್. ನಾನು ಓಪನ್ ಮಾಡ್ತು ಇಂಚೆ ಪುಷ್ ಮಾಡ್ತಾನೆ ಪುಷ್ ಮಾಡಿದು ಫಸ್ಟ್ ನಿಕ್ಲಿಗೆ ತೂಕವೆ ವಾಟ್ ನಾನು ಬ್ಲ್ಯಾಂಕ್ ಓಕೆ ಕವರ್ ಉಂಟು ಎಸ್ ಇಲ್ಲ ಗೈಸ್. ಆಹಾ ನೆಟ್ಟು ದಾಲೆಜ್ಜಿ ನೆನ ದೀಪೇನು ಕೂಡ ನೆಟ್ಟು ಖಾಲಿ ಬಾಕ್ಸ್ ಮಾತ್ರ ಮೈನ್ ನಮಕ್ ಕಂಟೆಂಟ್ ಎಂದು ಉಲಾನ್ಸಿ ಯಾಸ್ ಮುಂಚೆ ಬತ್ಕ ಇಲ್ಲ ಗೊತ್ತಾಗ್ಲೇಕ ಓಕೆ ತೋಲಿ ನಮಕ್ ಉಲಾನ್ಸ್ದಾಗಲ ಈ ಪ್ರಾಡಕ್ಟ್ ಈ ಕೇಸ್ ಉಂಡತ ಈ ಪಂಡ ನನ್ನ ದೀಪ್ನ ಮೈಕ್ ಕೇಸ್ ನೆಟ್ ಬೆನಿಫಿಟ್ ದಾದ ಪಂಡ ಒಂದು ಚಾರ್ಜಿಂಗ್ ಕೇಸ್ ಗೊತ್ತಂడి ಚಾರ್ಜಿಂಗ್ ಕೇಸ್ ದಾಯಕ ಪಂಡ ಅಂದಿತ್ತೆ ನಮ್ಮ ಮೈಕ್ ಯೂಸ್ ಮಾಡಿ ನೆಟ್ ದಿಂದ ಆಟೋಮೆಟಿಕ್ ಚಾರ್ಜ್ ಆಗ ನೆಕ್ ಚಾರ್ಜ್ ಮಾಡ್ತು ನಾನು ಅಂದ್ರೆ ಪವರ್ ಬ್ಯಾಂಕ್ ಒಂದೊಂದು ಬೆನಿಫಿಟ್ ನಮ್ಮ ಮೈಕ್ ದೀದು ಕೂಡ ಈಗ ಸಪ್ರೇಟ್ ಚಾರ್ಜ್ ಕೂಡ ಅವು ಪೂರ ದಾಲೆಚ್ಚಿ ನೆಟ್ ದಿ ನಾನು ಚಾರ್ಜ್ ಆಂಡು 100% ಚಾರ್ಜ್ ಆಂಡು ಎಸ್ ನಿಕ್ಲಿಗೆ ತುಪ್ಪವೆ ಇಂಚ ಬರ್ಕೊಂಡು ಮಸ್ತ್ ಹ್ಯಾಪಿ ಅಂಡ್ ಗೈಸ್ ಏನು ಪಂಡ ಆನ್ಲೈನ್ ನಾನು ಚೆಕ್ ಮಾಡಿ ತೊಗೊಂಡಿತ್ತೆ ನೆನ್ನೆ ಪೂರ ನನ್ನ ತೊಗೊಂಡಿತ್ತೆ ಐಟ್ ಆ್ಯಡ್ ಕೊರಂತಿದ್ದು ನಮ್ಮನ ಒಯ್ಟ್ ಅಮೆಝಾನ್ ಅವಡತ್ತು ಆಗ್ಲ ಸೈಟ್ ಇಡು ತೊಗೊಂಡಿದ್ದೆ ಎಂಕೊಂಜಿ ಬೈ ಮಾಡ್ಕೊಡು ಪರ್ಚೇಸ್ ಮಾಡ್ಕೊಡು ಎಂಕ ಮೈನ್ ಅದಾದ ಒಂದೊಂದು ನಿಂದು ಕ್ಯಾಮರಾಗೆ ಯೂಸ್ ಹಾಕೊಂಡು 3 ಜಾಕ್ ಸೈಡ್ ಕೂತ್ನಾಡು ಐನ ನೆಕ್ಸ್ಟ್ ಏನ ಕ್ಯಾಮರಾದ ವ್ಲಾಗ್ ಐಟ್ಲ ತೋಲಿ ಮೊಬೈಲ್ ಬಂದ ನೆನ್ನ ರಿಮೂವ್ ಮಾಡ್ತು ಮೊಬೈಲ್ ಕೂತಿರ ಸಿ ಟೈಪ್. ಸೊ ಐನೇ ಏನಿತ್ತೆ ನಿಗ್ಲೆ ಟ್ರೈ ಮಾಡ್ತುಪ್ಪವೆ ಕ್ಯಾಮರಾದ ಏನು ಬಂದು ಬುಕ್ಕ ತುಪ್ಪವೆ ಓಕೆ ಒಂದು ಕ್ಯಾಮರಾ 3 ಜಾಕ್ ನಿಗ್ಲೆ ಗೊತ್ತಿ ಬಂದುಲ ವೈರ್ಲೆಸ್ ಒಂದುಲ ಚಾರ್ಜ್ ಆವಡು ಎಸ್ ಒಂದು ರಡ್ಡು ಟ್ರಾನ್ಸ್ಮಿಟರ್ ಬರ್ಕೊಂಡು ರಡ್ಡು ಒಂಜಿ ಟ್ರಾನ್ಸ್ಮಿಟರ್ ಅಂದ್ರೆ ನಾವು ಮೂರು ದಿಯಂಡ್ರ ಟ್ರಾನ್ಸ್ಮಿಟರ್ ರಡ್ಡು ಬರ್ಕೊಂಡು ಸದ್ಯಕ್ಕೆ ರಡ್ಡು ಯೂಸ್ ಆಪಣ ಎಂಚ ಪಂಡ ನಮ್ಮ ಎರಡಲ್ಲ ಇಂಟರ್ವ್ಯೂ ಬರೋದು ಪಣದ ಪಾಡ್ಕಾಸ್ಟ್ ಅದಾದ ಒಂಜಿ ಸಮಥಿಂಗ್ ಇತ್ತನಂದ ರಡ್ಡು ಯೂಸ್ ಆಪಣ ಅಥವಾ ನಮ್ಮ ಏರನ್ನ ಒಂಜಿ ರಡ್ ಜನ 3 ಜನ ಇಂಚ ಪೂರ ಫೋನ್ ಆಗ ಒಂದು ಆಲ್ಮೋಸ್ಟ್ ಒಂಜೆ ನಮ್ಮ ಕವರ್ ಆಪ್ ರಡ್ಡು 3-4 ಜನಕ್ಕೆ ಇಂಚಾರ ಓಮ್ನಿ ಪಿಕ್ ಪಂಡ ಫುಲ್ ರೌಂಡ್ ಅದು ತಿಕ್ಕೊಂಡು ನೆತ್ತೇನು ನಿಗ್ಲಿಗೆ ವಾಯ್ಸ್ ಒಂಜದ ವಾಯ್ಸ್ ರಡ್ಡೇನು ಚೆಕ್ ಮಾಡ್ಬೇ ಒಂಜದ ವಾಯ್ಸ್ ನಿಕ್ಲಿ ಎಂಚ ತಿಕ್ಕೊಂಡು ಮಾಡ್ಬೇ ಪಂಡ ರಡ್ಡಿತ್ತೆ ಅವಾಗ ಅಗತ್ಯಜ್ಜಿ ಒರಿಗೆ ಪಾತೆ ಅಂದು ಪುನಃ ರಡ್ಡ ಅಗತ್ಯಜ್ಜಿ ಅಂಚ ಸೈತೊಟ್ಟಿಗೆ ನಮಕ್ ಪಂಡೆತ ನೆಟ್ ದಾದ ಪಂಡ ಈ ಜಾಕ್ ಎಂದು ನೆಟ್ಟಿತ್ತೆ ಕ್ಯಾಮರಾ ಗೊಪ್ಪುನ 3.5 mm ಜಾಕ್ ದಾನ ಪುನಃ ನೆಟ್ ಒಂದು ಕ್ಯಾಮರಾ ಗೊತ್ತೆ ಒಂದು ನಮ್ಮ ಮೊಬೈಲ್ಗೆ ಆಪುನ ಅಂಚಿನ ಕನೆಕ್ಟರ್ ನೆನ್ನ ಮೋಸ್ಟ್ಲಿ ರಿಮೂವ್ ಮಾಡ್ತದೆ ಮಂಚಿಗೆ ರಿಮೂವ್ ಮಾಡ್ಕೊಂಡು ಗೊತ್ತಾಪಜಿ ಎಸ್ ಇದೆ ನನ್ನ ಇಂಚ ಬತ್ತು ಇಂಚೆ ಹೋಯ್ತು ನಾನು ರಿಮೂವ್ ಮಾಡು ಒಂದೊಂಜಿ ಸಪ್ರೇಟ್ ಕ್ಯಾಮರಾಗೆ ಒಂದು ಕೂತೋಲಿ ನೆನ್ನ ಮೂಲದಿಕ್ಕ ಒಂದು ನಮ್ಮ ಮಸ್ತ್ ಹೆಲ್ಪ್ ಆಪುಂಡು ಗೈಸ್ ಒಂದು ನಮ್ಮ ನೆಕ್ ಎಂಚಿನ ಮೊಬೈಲ್ ಗೊತ್ತಿರ ಒಂದೇ ಟ್ರಾನ್ಸ್ಮಿಟರ್ಗೆ ಮೊಬೈಲ್ ಗೊತ್ತಿರ ಒಂದು ಸಾರಿ ಒಂದು ಮೈನ್ ಡಿವೈಸ್ ಆದ ಒಂದು ನಮ್ಮ ಮೊಬೈಲ್ ಕೂತೋಲಿ ಮೊಬೈಲ್ ಕೂತದು ಜಸ್ಟ್ ನೆನ ನಿಗ್ಲಿಗೆ ಕನೆಕ್ಷನ್ ಮಂತು ಬಾ ಎಂಚದಾದ ಇದು ಆನ್ ತಿಜ್ಜಿ ಮೊಬೈಲ್ ಕೂತಿಟ್ಟಿಗೆ ಆನ್ ಆಪನದಾದ ಗೊತ್ತುಜಿ ಚಾರ್ಜ್ ಆವಡ 80% ಸ್ಟಿಕ್ಕರ್ ಬರೋದು ಗೈಸ್ ಸ್ಟಿಕ್ಕರ್ನು ಪೂರ ಮೂಲ ಪತ್ತ ಪಂಡ ಹಿಂಗೆ ಪೂರ ಲಕ್ ಆಡೋ ಪಂಡ ನಮ್ಮ ಬ್ಯಾಟ್ರಿಗೆ ಕನೆಕ್ಷನ್ ಪಂಡ ಚಾರ್ಜ್ ಆಯ್ರ ಅದಕ್ಕೋಸ್ಕರ ಈ ಪಾಯಿಂಟ್ ಪೂರ ದೀದುಪ್ಪೇರು ಚಾರ್ಜಿಂಗ್ ಪಾಯಿಂಟ್ ತಂದು ಪೂರ ಚಾರ್ಜಿಂಗ್ ಪಾಯಿಂಟ್ ಎಲ್ಲಿ ಎರಡು ಗೋಲ್ಡನ್ ಬಟನ್ ಅಂತ ತೋಜಿನದ ಅವು ಚಾರ್ಜಿಂಗ್ ಪಾಯಿಂಟ್. ಸೊ ಟ್ರಾನ್ಸ್ಮಿಟರ್ ಲಂಚನೆ ಕೆಲವರ ಮೂಲ ಪೂರ ಚಾರ್ಜಿಂಗ್ ದೀತೇರು ಐನು ಪೂರ ಲಕ್ಕ ಅವಳು ಇಂಚ ಸ್ಟಿಕ್ಕರ್ ಲಕ್ಕ ದೀವಳು ಪಂಡ 5 ಜನ ಚಾರ್ಜ್ ಆಪುಜಿ ಕನೆಕ್ಟಿಂಗ್. ಸೊ ನೆಟ್ಟಿತ್ತೆ ಆನ್ ಆಫ್ ಬಟನ್ ಉಂಡು ಟ್ರಾನ್ಸ್ಮಿಟರ್ಡ್ ಆನ್ ಆಫ್ ಬಟನ್ ಉಂಡು ನಮ್ಮ ಮೈಕ್ಡ್. ಸೊ ಒಂದು ನಿಗ್ಲೆ ಒಂದು ಪರ್ ಬಿಂಕ್ ಆಪು ನಾವು ಗ್ರೀನ್ ಬ್ಲೂ ಬಿಂಕ್ ಆಪುಡು. ಸೊ ರೆಡ್ಡೆಲ್ಲ ಆನ್ ಮಾಡ್ಕೊಡು. ಸೊ ಹೆಂಗಿತ್ತೆ ಒಂಜಿದ ಅಗತ್ಯಕ್ಕೋಸ್ಕರ ಏನು ವಾಯ್ಸ್ ಚೆಕ್ ಮಾಡ್ಬೇಕೋಸ್ಕರ ಐತೊಟ್ಟಿಗೆ ನಮಕ್ ವಿಂಡ್ ಶೀಲ್ಡ್ ಪ್ರೊಟೆಕ್ಷನ್ ಬರ್ಕೊಂಡು ಅಂದಂಡ ನಮ್ಮ ಗಾಳಿ ಪೂರ ಜಾಸ್ತಿ ಬಂದಾಗ ನೆಕ್ ಜನ ಇಂಚ ಜಸ್ಟ್ ಇನ್ಸರ್ಟ್ ಮಾಡ್ತಾ ನಾನು ಜಸ್ಟ್ ಒಂದು ಕ್ಲಿಪ್ ಮಾಡ್ತಾ ನಾನು
ಕ್ಲಿಕ್ ಮಾಡ್ಕೊಂಡು ಗೊತ್ತಿದ್ವಿ ಜಸ್ಟ್ ಇಂಚೆ ಕ್ಲಿಪ್ ಮಾಡಿದು ಮುದಿಕ್ಕನಲ್ಲ ಗಾಳಿ ಜೋರು ದಾದಾನೊಂಜಿ ಮಸ್ತ್ ಹೆವಿ ಗಾಳಿ ಬರೋದು ಪುನಃ ಪೂರ ನಾನು ಯೂಸ್ ಮಾಡ್ಕೊಳ್ಳಿ ಅಥವಾ ನಾವು ಪಾಡ್ಕಾಸ್ಟ್ ಯೂಸ್ ಮಾಡ್ಕೊಳ್ಳಿ ಜಸ್ಟ್ ಪಾತೆರ ಇಂಟರ್ವ್ಯೂ ಕೊರ್ರ ಪೂರ ಯೂಸ್ ಮಾಡ್ಕೊಳ್ಳಿ ಇಂದು ಇಜ್ಜಲ್ಲ ಯಾವುದು ಆಲ್ಮೋಸ್ಟ್ ನೆಟ್ ಕ್ಲಾರಿಟಿ ಉಂಡು ಪನ್ಪೇರು ಅಂಚ ರಡ್ಡು ಕೊರ್ಪೇರು ರಡ್ಡು ಉಂಡು ಅವು ಒಂಜಿ ಕೊರ್ಪೇರು ಗೈಸ್ ಐದು ಬುಕ್ಕ ಪ್ಲಸ್ ಬೆನಿಫಿಟ್ ದಾದ ಪಂಡ ನೀವು ಮ್ಯಾಗ್ನೆಟ್ ಪೀಸ್ ತೂಪಾರ್ನಿಗೆ ಒಂದು ಅವೇ ಬಾಕ್ಸ್ ಕೊರ್ಪೇರು ನಮಕ್ ಅವೇ ಬಾಕ್ಸ್ 3 ಸೈಡ್ ಉಪ್ಪುಂಡು ಮ್ಯಾಗ್ನೆಟ್ ಪೀಸ್ ಒಂದು ದಾಯಕ ಪಂಡ ಯಾನಿತ್ತೆ ಇಂಚ ಪಾತ್ರೆ ಒಂದು ಉಪ್ಪುನಾಗ ಕ್ಲಿಪ್ ಹಾಕು ಕ್ಲಿಪ್ ಅನ್ನಂಡ ನಮಕ್ ಉಲಾಯ್ದು ಇತ್ತ ಟಿ ಶರ್ಟ್ ಎಕ್ಸಾಂಪಲ್ ಟಿ ಶರ್ಟ್ ಇತ್ತಲ್ಲ ಅದೇ ಇಂಚದಿದ್ದಲ್ಲ ಪಾತ್ರೆಯಲ್ಲಿ ಅದು ಸರ್ ಇಂಚ ಪಾತ್ರೆನಲ್ಲ ಓಕೆ ಕನೆಕ್ಟ್ ಹಾಕೊಂಡು ಫುಲ್ಲು ವಾಯ್ಸ್ ಪೂರ ಕವರ್ ಹಾಕೊಂಡು ಬೊಕ್ಕ ನಿನ್ನ ದೆತ್ತದ್ದು ಮೈಕ್ ಕೆಲವರಿಗೆ ಮೈಕ್ ಬಂಡ ಹಿಡನ್ ಆತು ತೋಡು ಮೈಕ್ ಪಂಡ ಕೆಲವರಿಗೆ ತೂಪ ಸ್ಟೇಜ್ ಬಂದ ಇಂಚಲ್ಲ ಮೈಕ್ ಉಲಾಯ್ಡು ಗೊತ್ತೇ ಆಪ್ಸಿ ನಮಗೆ ಓಕೆ ನೆತ್ತ ಅಂದೇನು ಫಸ್ಟಿಗೆ ನಿಗ್ಲಿಗೆ ದಾಯ ಪಂಡ ನೆತ್ತೆಲ್ಲ ರಡ್ಡೆಲ್ಲ ಔಟ್ಪುಟ್ ತೂಪ ಉಲಾಯ್ಡು ದಿನ ಇಂಚಕ್ಕೆ ಎಂಡು ಪಿದಾಯ್ಡು ದಿನ ಇಂಚಕ್ಕೆ ಎಂಡು ಮೊಬೈಲ್ ಕನೆಕ್ಟ್ ಮಾಡಿದ್ರೆ ನೆತ್ತ ಔಟ್ಪುಟ್ ಇಂಚ ರಿಸಲ್ಟ್ ಒಂದು ತೂಪ ಓಕೆ ಎಸ್ ನೃತ್ಯ ನಿಗ್ಲು ಈ ಮೈಕ್ದ ವಾಯ್ಸ್ಡ್ಗೆ ಏನೊಂದುಲ್ಲಾರ್ದು ಮೈಕ್ ಈ ಉಲಾನ್ಸಿ A100 ಮೈಕ್ಡ್ಗೆ ಏನೊಂದುಲ್ಲಾರ್ದು ಏನಿದೆ ವಾಯ್ಸ್ ಎಂಚೊಂಡು ಚೆಕ್ ಮಾಡ್ತೋನಲ್ಲ ಅಂತೆ ಟೆಸ್ಟಿಂಗ್ ಮಾಡ್ತೋನಲ್ಲ ಹೂವೆ ಆ್ಯಂಗಲ್ಡ್ ಅವಡು ನೆತ್ತ ರಿಸಲ್ಟ್ ಒಂದು ಏನು ಚೆಕ್ ಮಾಡ್ಬೇ ಮೊಬೈಲ್ಡೆ ಏನಿತ್ತೆ ನೆನ್ನು ವೀಡಿಯೋ ಮಾಲ್ದು ಪುಷ್ ಮಾಲ್ತೀಯ ನೆಂಚಂಡು ಕ್ಲಾರಿಟಿ ನೆತ್ತ ಅಂದು ಎನ್ನ ಅನುಭವ ಪ್ರಕಾರ ಬೆಸ್ಟ್ ಉಂಡು ದಯ ಬಂಡಂದೆ ಈ ಆ್ಯಂಗಲ್ ಪೋಂಡಲ್ಲ ಈ ಆ್ಯಂಗಲ್ ಪೋಂಡಲ ದಾಲ ವಾಯ್ಸ್ ಐತೆ ಕೆಲವರ ಚೇಂಜ್ ಮಮ್ನಾಗ ಈ ದುಮ್ಮೆರಡು ಒಂಜಿ ಎಲ್ಲಿಯ ಮೈಕ್ ಇತ್ತಂಡ ಅವು ಚೀಪ್ ಪ್ರೈಸ್ ಒಂಜಿ 800 ಸಮಥಿಂಗ್ ಏನು ಮೂಲ ಆ್ಯಡ್ ಮಾಡ್ತಾನಂಡ ಮುಲ್ಪರ್ದು ಈಡೆ ಕಟ್ಟ ಒಂದಿತ್ತನು ಈ ಚಿನ್ನ ಉಂಡ ಅಥವಾ ಮುಲ್ಪರ್ದು ಈಡೆ ಕಟ್ಟ ಒಂದಿತ್ತಂಡು ಅಂಚೆ ಫುಲ್ ಕವರ್ ಆಪುಂಡು ಕರೆಕ್ಟ್ ಆತು ಎಂಕ್ ವಾಯ್ಸ್ ಪೂರ ಪಿಕ್ ಆಪುಂಡು ಒಂಜಿ ಅನುಭವ ತಿಕ್ಕೊಂದುಂಡಿತ್ತೆ ಸೊ ಏನಿತ್ತೆ ನಿಗ್ಲಿಕ್ಕೆ ಶರ್ಟ್ದ ಉಲಾಯ್ದಾತು ಅವೇ ಸಾರಿ ಶರ್ಟ್ದ ಉಲಾಯ್ದಾದು ಪಾಡ್ದುಪ್ಪೆ ಏಕರ್ ತೂಪ ಅದ ಅವೇ ರೀತಿ ಮ್ಯಾಗ್ನೆಟ್ ಪಿಕ್ ಮಾಲ್ತು ರೀತಿ ಈ ಟಿ ಶರ್ಟ್ ಒಂಚೂರು ದಪ್ಪ ಎತ್ತಿನಿರ್ತದೆ ಒಂದು ಜಾತೊಂಜಿ ಜಾರ್ಜ್ದಲ್ಲ ಫಿಟ್ ಉಂಡು ಓಕೆ ನೆತ್ತ ರಿಸಲ್ಟ್ ಎಂಚ ನಿಗ್ಲೆ ಗೊತ್ತು ಏನು ಪಾತ್ರೆ ನಂಚಿನ ವಾಯ್ಸ್ ನಿಗ್ಲೆ ಕ್ಲಿಯರ್ ಆತು ಕೇಳೊಂದು ಏನಿದೆ ಪರ್ಫೆಕ್ಟ್ ಆತುಂಡು ಒಂದು ನೆತ್ತ ಚಾರ್ಜ್ ಬರ್ತದೆ ನಮಕ್ ಸಾಧಾರಣ 13 hour ದನ ಪಂತೇರು ಮುಗುಲ್ನ ಒಂಜಿ ನೆಟ್ 13 hour ಒಂದು ಆಪ್ಷನ್ ಕೊಡ್ತೇವೆ ಗೊತ್ತುಜಿ 13 hour ಅಂಡ 4 hour ಇತ್ತೆ ಏನು ದಾದ ನೆಕ್ ಕನೆಕ್ಟ್ ಮಾಡ್ತದೆ ಮಾಡೊಂದು ಸಾರಿ ರಿಸೀವರ್ ದಾನ ಕನೆಕ್ಟ್ ಮಾಡ್ತದೆ ರಿಸೀವರ್ದ 4 hour ನೆಕ್ ದಾನ 6 hour 5 hour ಸಮಥಿಂಗ್ 6 hour ದಾನ ನಿಗ್ಲಿಗೆ ಲಿಂಕ್ ಏನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೊಡ್ದುಪೆ ನಾನು ಪ್ರಮೋಷನ್ ಎನ್ನಿವರ್ಚಿ ಬಂಡೆ ನಮಕ್ಕೊಂಜಿ ಸ್ಟಾರ್ಟಿಂಗ್ ವ್ಲಾಗರ್ನಾಗ್ಲಿಕ್ಕೆ ಒಂಜಿ ಬೆನಿಫಿಟ್ ಆಯರಿಗೋಸ್ಕರ ಈ ಮೈಕ್ ನಾನು ಪರ್ಚೇಸ್ ಮಾಡ್ತು ಲೈತೆ ಹಿಡನ್ ಆತುಂಡು ನಮ್ಮ ಐತೆ ಬಾಕಿ ಬ್ಲ್ಯಾಕ್ ಶರ್ಟ್ ಅಥವಾ ವೈಟ್ ಓವನ್ ಒಂಜಿ ಎಲ್ಲಿ ಒಂಜಿ ಪಾಯಿಂಟ್ ಲೆಕ್ಕ ತೋಜಿ ನಾವು ಒಂಜಿ ಮಲ್ಲ ಮೈಕ್ದೊಂಜಿ ಫೀಲ್ ಆಪುಜಿ ಪಂಡ ಮೈಕ್ ಉಂಡು ಕೆಲವರಿಗೆ ಪೂರ ವ್ಲಾಗರ್ನಾಗ್ಲು ಪೂರ ನಾರ್ಮಲ್ ಆತು ಎದುರ್ಲ ಪಾಡೋನೇರು ಪಂಡ ಎಂಕ್ ಅಂಚದಾಲ ಜೀವ ಲೈಪಿದೆ ಏನು ಓಲ್ಲ ಪಾಡೋನೆ ಎಂಕ್ ಆಸ್ ಯೂಸ್ವಲ್ ಏನು ವ್ಲಾಗರ್ ಏನಿರ್ತಾತು ತುಲೆ ಎಂದು ತೆಪ್ಪಿದಾಯಿ ಉಂಡು ಹಿಂಚೈತೆ ಪಿದೈಗೆ ಈ ರಿಸಲ್ಟ್ ನಿಗ್ಲಿಕ್ಕೆ ಏನೋ ವಾಯ್ಸ್ ಎಂಚೊಂಡು ಒಂದು ಹಲೋ ಹಾಯ್ ಏನು ಬುಕ್ಕ ಔಟ್ಸೈಡ್ ಪೂರ ನೆಕ್ಸ್ಟ್ ಬ್ಲಾಗ್ ನಿಗ್ಲಿ ಪೂರ ಚೆಕ್ ಮಾಡ್ಬೋದು ಏನು ಔಟ್ಸೈಡ್ ಪೂರ ವಾಯ್ಸ್ ನಿಗ್ಲಿಕ್ಕೆ ಏನು ಕಮೆಂಟ್ ಮಾಡ್ಬೋದು ಮೈಕದ ಬಗ್ಗೆ ಅಂದ್ರೆ ಎನ್ನ ಪ್ರಕಾರ ಬೆನಿಫಿಟ್ ಎಡ್ಡೊಂಡು ಏನಿದೆ ಎಂತ ಇಂಡೋರ್ಡುಲ್ಲ ಏನ ಸ್ಟುಡಿಯೋಡೆ ಅಂಚಾರ್ದಾತ ಮಲ್ಲ ಒಂಜಿ ವಾಯ್ಸ್ ಎಫೆಕ್ಟ್ ಆವೊಂದು ವಿಂಡ್ಶೀಲ್ಡ್ ಬೋರ್ಡ್ ಏನಿತ್ತೆ ಮೂಲ ಪಾರ್ದು ಫ್ಯಾನ್ ತೈಟೆ ಅಂತ ಚೆಕ್ ಮಾಡ್ಬೋದು ನಿಗ್ಲಿ ಓಕೆ ಸರ್ ಇತ್ತೆ ಇಂದು ರಡ್ ಇನ್ಪುಟ್ ಇನ್ನು ಉಲೈ ಪಾರ್ದು ವಾಯ್ಸ್ ಎಂಚ ಪಿಕ್ ಆಪುಂಡು ಪಿದೈ ಪಾರ್ದು ವಾಯ್ಸ್ ಎಂಚ ಪಿಕ್ ಆಪುಂಡು ನಿಗ್ಲು ತೂದುಪ್ಪರು ನೆತ್ತ ಮಾಡೆಲ್ದ ಪುದರ್ ನಿಕ್ ಬೆನಿಫಿಟ್ ದಾದವನ ಏನು ಪಂಡತ ಈ ಚಾರ್ಜಿಂಗ್ ಕೇಸೆ ಇಂದೇ ವಿಷಯ ನಾನು ಪರ್ಚೇಸ್ ಮಾಡ್ದ ರೀಸನ್ ಚಾರ್ಜಿಂಗ್ ಕೇಸ್ ಪಂಡ ಇಂಕ್ ಮೈಕ್ ಆತು ಒಂಜಿ ಶೂಟ್ ಆತು ನೆಕ್ಸ್ಟ್ ಒಲ್ಲ ಬೋರ್ಡ್ ಇತ್ತು ನಾನು ಚಾರ್ಜಿಂಗ್ ಅಂಡ 100% ಆತು ಕೂಡ ಶೂಟ್ ಮಾಡ್ಬೋದು ಪನ್ಪೊಂಜಿ ಬುಕ್ಕ ರಡ್ ಮೈಕ್ ಲೋಪುಂಡು ರಡ್ ಮೈಕ್ ಇತ್ತು ಈ ಮೈಕ್ ಇಟ್ಲ ಜಸ್ಟ್ ನಮಕ್ ಕುಡಿಯೋಡ ಪಾತಿರ್ಪವಲಿ ಈ ಮೈಕ್ ಆನ್ ಮಾಡ್ಪನೈತೆ ಆಫ್ ಉಂಡು ಓಕೆ ಆನ್ ಮಾಡ್ಪನಾಗ ಜಸ್ಟ್ ನೆನ್ನು ನಮಕ್ ತೂವಲಿ ಈ ಆನಿಂಗ್ ಆನ್ ಆದುಪ್ಪುಂಡು ಜಸ್ಟ್ ನೆಟ್ ಪಾತ್ರೆ ನಮಕ್ ಎಂಚದಾದ ವಿಷಯದಾದ ಅಂದ್ರೆ ರಡ್ಜನಕ್ಲ ಪಾತ್ರೆ ನಂಚಿನ ಅವಕಾಶ ಉಪ್ಪುಂಡು ನೆಟ್ಲ ಸೊ ಒಂದೊಂಜಿ ಬೆನಿಫಿಟ್ ಆತುಪ್ಪುಂಡು ಗೈಸ್ ಇಂದುಲ ಗ್ರೀನ್ ಸಿಗ್ನಲ್ ಆಪುಂಡು ಗ್ರೀನ್ ಸಿಗ್ನಲ್ ನೆಟ್ ರಡ್ ಮೋಡ್ ಉಂಡು ನಾಯ್ಸ್ ಕ್ಯಾನ್ಸಲೇಷನ್ ಮೋಡ್ ಉಂಡು ನಾಯ್ಸ್ ಕ್ಯಾನ್ಸಲೇಷನ್ ಮೋಡ್ ನಮಕ್ ಆತ ಅಗತ್ಯ ಬೂರ್ಜಿ ಜಾಸ್ತಿ ನಾಯ್ಸ್ ಕ್ಯಾನ್ಸಲೇಷನ್ ಹೆವಿ ಸೌಂಡ್ ಸ್ಪೀಕರ್ ಅಂತ ಈವೆಂಟ್ ಒಲ್ಲ ಪೋಪುನಂಡ ನಾಯ್ಸ್ ಕ್ಯಾನ್ಸಲೇಷನ್ ಅಂತ ಮಸ್ಟ್ ಆದುಪ್ಪುಂಡು ದಯ ಬಂಡ ಒಂದು ಸ್ಟೆಪ್ ಯಾವು ಜಾಸ್ತಿ ಸ್ಟೆಪ್ ಮಾತ್ರ ನಮ್ಮ ವಾಯ್ಸ್ ಪೊಡಿ ಆಪುಂಡು ಪಂಡ ವಾಯ್ಸ್ ಪೊಡಿ ಆಪುನ
ವಾಯ್ಸ್ ಕ್ಲಿಯರ್ ತಿಕ್ಕುಜಿ ನಮಕ್ ವಾಯ್ಸ್ ಒಂಥರ ಅಂಚೆ ಬುರಾಪುನು ನ್ಯಾಚುರಲ್ ಅದೇ ಇತ್ತು ನಾನು ಚೂರು ಎಡ್ಡೆ ತಂಡ ನಮ್ಮ ಇತ್ತು ಯಾನ್ ಇತ್ತು ಬಟ್ ನ್ಯಾಚುರಲ್ ಅದೇ ವ್ಲಾಗ್ ಏನ ವ್ಲಾಗ್ ನಿಗಲು ತೂದುಪಾರು ಯೂಟ್ಯೂಬ್ ಅವು ಪೂರ ನ್ಯಾಚುರಲ್ ಅದೇ ಚೂರು ಏನು ಏಟಿಂಗ್ ಚೂರು ರೈಸ್ ಮಾಡ್ದು ಹೋಯ್ತಾ ಅದೇ ಇಂಕ ಇಂಚೆ ತಿಕ್ಕನ ಕೂಡಲ ಬೆನಿಫಿಟ್ ಏನು ಜಾಸ್ತಿ ಬೋ ಉಂದಲ್ಲ ಈ ಜನ ಹಿಂಗೆ ಮೂಲ ಪತ್ತದ ಹಲೋ ವೆಲ್ಕಮ್ ಬ್ಯಾಕ್ ಅಂತ ಜೋರು ಪಾತಿರಂದಿತ್ತೆ ಅಂಚೆ ಇತ್ತೆಂದು ಅಣ್ಣೊಂಜಿ ಆತೊಂಜಿ ಅಗತ್ಯ ಬೂರಂದು ಪಂಡ ಜಸ್ಟ್ ಒಂಜಿ ಏನ ಥ್ರೋ ಏನು ಕೊರ್ಪುನ ಔಟ್ಪುಟ್ ಒಂಚೂರು ಕಮ್ಮಿ ಮಲ್ತು ಏನೋ ಟೈರ್ಡ್ನೆಸ್ ವಾಯ್ಸ್ ಟೈರ್ಡ್ನೆಸ್ ಥ್ರಾಟ್ ಟೈರ್ಡ್ನೆಸ್ ಉಂಟು ಇನ್ನೊಂಚೂರು ಕಮ್ಮಿ ಮಲ್ತೊಂಡಿದ್ದು ಆ ಉದ್ದೇಶ ಗೈಸ್ ಸೊ ಏನಿಗೆ ವಿಂಡ್ಶೀಲ್ಡ್ ದೈಟ್ ಏನು ತೂಪ ಇಂಚದಾದ ಪಂಡ ಫ್ಯಾನ್ ತಡಿಕ್ ನಾಯ್ಸ್ ಕ್ಯಾನ್ಸಲೇಷನ್ ಅಂತ ಎಂಚ ಓಕೆ ನಿಗ್ಲೆ ಹಿಂಗೆ ಚೆಕ್ ಮಾಡ್ಕೊಳ್ಳಿ ನಿಗ್ಲೆ ಇತ್ತು ತೂವಲಿ ಇಂದೆ ಫ್ಯಾನ್ ಐನ ಹಿಡಿದಿರ್ಗೊಂದು ಫೈಡು ನೆತ್ತ ಎಂಚ ವಿಂಡ್ಶೀಲ್ಡ್ ಪಾಡ್ದೈತೆ ವಿಂಡ್ಶೀಲ್ಡ್ ಪಾಡ್ದೆ ಏನು ತೂಪ ಅಂದಲ್ಲ ನಿಗ್ಲೆಗೆ ವಿಂಡ್ಶೀಲ್ಡ್ ಪಾಡ್ದೆ ಸೊ ನೆತ್ತ ವಾಯ್ಸ್ ಎಂಚುಂಡು ನಿಗ್ಲೆ ಚೆಕ್ ಮಾಡ್ಕೊಳ್ಳಿ ನೆಟ್ಲ ಏತ್ ಒಂದು ಆಪುಂಡು ಕ್ಲಿಯರ್ ಉಂಡು ಏತ್ ಕ್ಲಿಯರ್ ಇಜ್ಜಿಂದು ಇಂದಿತ್ತೆ ಯಾನ್ ಟ್ರಾನ್ಸ್ಮಿಟರ್ ಪಾಡ್ದು ಪಾತೆ ಒಂದಲ್ಲೇ ವಿದೌಟ್ ವಾಯ್ಸ್ ಎಂಚ ಅಂತೂಲೆ ಇಂದೆ ಚೆಕ್ ಮಾಡ್ಲಿ ಇಂದಿತ್ತೆ ಏನು ಮೈಕ್ ಇಜ್ಜಂದೆ ಮೈಕ್ ಕನೆಕ್ಟ್ ಮಾಡ್ತಿ ರಿಸೀವರ್ ಆಫ್ ಮಾಡಿದೆ ಸೊ ನೆತ್ತ ವಾಯ್ಸ್ ಎಂಚುಂಡು ಐತ ಎಕಡಿತ್ತಿನ ವಾಯ್ಸ್ ಎಂಚುಂಡು ನಿಗ್ಲೆಗೆ ಡಿಫರೆನ್ಸ್ ಅನುಭವ ಐಟೆ ಅವೇ ನಾಯ್ಸ್ ಕ್ಯಾನ್ಸಲೇಷನ್ ಆಪ್ಷನ್ ಉಂಟು ರಡ್ಡು ಮೂಜಿ ಸ್ಟೆಪ್ ಉಂಟು ಸೊ ಒಂದು ಬ್ಲೂ ಆನ್ ಅಂಡ ನಾಯ್ಸ್ ಕ್ಯಾನ್ಸಲೇಷನ್ ಫಸ್ಟ್ ಸ್ಟೆಪ್ ಪಂಡ ಐಟ್ ಅವೇ ಪವರ್ ಬಟನ್ ಉಂಡು ಐನ್ ಕ್ಲಿಕ್ ಮಾಡ್ತಾನಂಡ ಒಂಜಿ ಸ್ಟೆಪ್ ಕ್ಲಿಕ್ ಮಾಡ್ತಾನಂಡ ಬ್ಲೂ ಸ್ಟೆಪ್ ಬ್ಲೂ ಬೂರ್ನ ಅಪಗ ನಾಯ್ಸ್ ಕ್ಯಾನ್ಸಲೇಷನ್ ಫಸ್ಟ್ ಸ್ಟೆಪ್ ಆಪುಂಡು ಪಂಡ ನಾಯ್ಸ್ ಕ್ಯಾನ್ಸಲೇಷನ್ ಪಂಡ ಅದೇನ ಆತ ಅಗತ್ಯ ಬೂರ್ಜಿ ಇತ್ತೆ ನಿಗ್ಲು ತೂದುಪಾರಿ ಇದು ಫ್ಯಾನ್ ತ ಸೌಂಡ್ ಮೂಲ ನಾರ್ಮಲ್ ಅದು ಫ್ಯಾನ್ ಹೆವಿ ಸೌಂಡ್ ಉಂಡು ಸೊ ನಾಯ್ಸ್ ಕ್ಯಾನ್ಸಲೇಷನ್ ಆತ ಅಗತ್ಯ ಬೂರ್ಜಿಂದ ಆಪುಂಡು ಸೊ ಅಂಚ ಉದ್ದೇಶಕ್ಕೆ ಏನು ಈ ಇನ್ನೇನು ಮಾಡ್ತಾನೆ ಥರ್ಡ್ ಸ್ಟೆಪ್ ಉಂಡು ಆಡೆ ಪೋಡುಂದು ಹೆಜ್ಜಿ ಥರ್ಡ್ ಸ್ಟೆಪ್ ಸಮಥಿಂಗ್ ಉಂಡು ಆಡೆ ಪೋಡುಂದು ಹೆಜ್ಜಿ ಅವ್ರು ಕುಡರ ಕ್ಲಿಕ್ ಮಾಡಿನಾಗ ರಡ್ ಸ್ಟೆಪ್ ಬ್ಲಿಂಕ್ ಆಪುಂಡು ಬ್ಲೂ ರಡ್ ಸ್ಟೆಪ್ ಬ್ಲಿಂಕ್ ಆಯಿ ಬುಕ್ಕ ನಾಯ್ಸ್ ಕ್ಯಾನ್ಸಲೇಷನ್ 3ಗೆ ಬೋಪುಂಡು ಒಂದು 3 ನಿಗ್ಲಿಕ್ಕೆ ಏನೊಂದು ಪಾರು ಬುಕ್ಕ ಕೂಡ ಈ ಕೊತ್ತನಾಗ ನಾರ್ಮಲ್ ಬೋಪುಂಡು ಕೂಡ ಹೊತ್ತನಾಗ ನಾಯ್ಸ್ ಕ್ಯಾನ್ಸಲೇಷನ್ ಫಸ್ಟ್ ಬೋಪುಂಡು ಕೂಡ ಇತ್ತೆ ರೆಡ್ ಸ್ಟೆಪ್ ಬ್ಲಿಂಕ್ ಆತು 3ಗೆ ಬೋಪುಂಡು ಸೊ ಅಂಚ ಎಂಕ್ ಬೆಸ್ಟ್ ಉಂದು ಫಸ್ಟ್ ಸ್ಟೆಪ್ ಗ್ರೀನ್ 1 ಒಂದು ಎಡ್ಡೆ ಉಂಟು ನಾಯ್ಸ್ ಕ್ಯಾನ್ಸಲೇಷನ್ ನ್ಯಾಚುರಲ್ ವಾಯ್ಸ್ ಪಂಡ ಕೆಲವೊಂದು ಬ್ಯಾಕ್ಗ್ರೌಂಡ್ಲ ಬೋರ್ಡ್ ಅಪ್ ನಮಗೆ ಫುಲ್ಲು ಬ್ಯಾಕ್ಗ್ರೌಂಡ್ ಬ್ಲ್ಯಾಂಕ್ ಆಯ್ರ ಬಲ್ಲಿ ಚೂರಲ್ಲ ಎನ್ನೊಂದು ಉದ್ದೇಶ ಚೂರಲ್ಲ ನೇಚರ್ ಸೌಂಡ್ಲ ಬೋರ್ಡ್ ನಮ್ಮ ಉದ್ದೇಶಕ್ಕೆ ಇಂಕೊಂದು ಇಷ್ಟ ಅಂಡು ಓಕೆಂಚ ಕ್ಲಿಪ್ಲ ಮಲ್ದೊಂಡು ನಮಗೆ ಈ ಟೈಪ್ ಕ್ಲಿಪ್ ಮಲ್ದೊಂದು ಪಾತಿರೊಳ್ಳಿ ಕ್ಲಿಪ್ ಮಾಡ್ಬೇಕು ಕ್ಲಿಪ್ಲ ಆಪ್ಷನ್ ಉಂಡು ಮ್ಯಾಗ್ನೆಟ್ ಆಪ್ಷನ್ ಉಂಡು ನಾರ್ಮಲ್ ಆತಿತ್ತೆ ಮ್ಯಾಗ್ನೆಟೇ ಜಾಸ್ತಿ ಬರ್ಪುನ ಸೊ ಕ್ಲಿಪ್ ಆಪ್ಷನ್ ಉಂಡು ಫೈನಲ್ ಅದು ನಮಗೆ ಈ ಬಾಕ್ಸ್ ದೀನಂಡ ಈ ಬಾಕ್ಸ್ ದೀನಂಡ ಚಾರ್ಜ್ ಆಪುಂಡು ಚಾರ್ಜಿಂಗ್ ಕೇಬಲ್ ಪಿರೌಡ್ಲ ಉಂಡು ಮುಲ್ಪ ಚಾರ್ಜ್ ಮಾಡ್ಪುನಾಂಡ ಸೀದಾ ಸಿ ಟೈಪ್ ಉಂಡು ಮುಲ್ಪ ಇಂಡಿಕೇಟರ್ ತೂಪ ನಮಕ್ ದಾದಾಪುರ ನಿಗ್ಲು ಚಾರ್ಜ್ ಮಲ್ಪರ ಐತ ಚಾರ್ಜರ್ನ ಪಿರ ಮೂಲು ಸಿ ಟೈಪ್ ಕುತ್ತನಂಡ ಚಾರ್ಜ್ ಆಪುಂಡು ಸೊ ನಮ್ಗೆ ಇಂಚೆ ಓಪನ್ ಮಾಡ್ತಾನಂಡ ಪೂರ ಆಲ್ರೆಡಿ ಚಾರ್ಜಿಂಗ್ ಆಪುಂಡು ಫುಲ್ ಆಪುಂಡು ರಿಸೀವರ್ ಬುಕ್ಕ ರಡ್ ಟ್ರಾನ್ಸ್ಮಿಟರ್ ಪೂರ ಫುಲ್ ಆಪುಂಡು ಚಾರ್ಜ್ ಎಸ್ ಸರಿ ಗೊತ್ತು ಪೈಂದಲ್ಲ ಮಸ್ತ್ ಶೇರ್ ಮಾಡ್ಕೊಂಡು ಇಜ್ಜಿ ಸರಿ ಗೈಸ್ ನೆತ್ತ ಪ್ರೈಸ್ ಬತ್ತದ 4500 ಸಮಥಿಂಗ್ ಹೆಂಗೆ ತಿಕ್ಕುದುಂಡು ಅವು ಅಂಡರ್ ಪಂಡದ ಅಂಡರ್ 5000 ಅಂತ ಉಲಾಯ್ ತಿಕ್ಕುದುಂಡು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರೊಂದುಂಡಿತ್ತೆ ಈತೆ ನ್ಯಾಚುರಲ್ ವಾಯ್ಸ್ ತಿಕ್ಕೊಂಡು ದಾಲ ಮಸ್ತ್ ಅವದಾಲ ಇಜ್ಜಿ ಲೌಡ್ನೆಸ್ ಇಜ್ಜಿ ಕ್ಲಿಯರ್ ಆತುಂಡು ನಿಗ್ಲೆಗ್ಲ ವಾಯ್ಸ್ ಅನುಭವ ಆದುಪ್ಪೆನ್ನ ಕ್ಲಿಯರ್ ಆತು ನಿಗ್ಲೆ ತಿಕ್ಕೊಂದು ಏತ್ ಡಿಸ್ಟೆನ್ಸ್ಲ ಪಾತುಲೆ 20 ಮೀಟರ್ಸ್ ಸಮಥಿಂಗ್ ಡಿಸ್ಟೆನ್ಸ್ ಉಂಟು ನಮ್ಮ ಅಲ್ಪ ವೀಡಿಯೋದು ಇದು ಕ್ಯಾಮರಾದ ಇದು ಮುಲ್ಪಲ ಪಾತಿರ್ನಂಡ ಸೇಮ್ ರಿಸಲ್ಟ್ ತಿಕ್ಕೊಂಡು ಸೊ ನೆಕ್ಸ್ಟಿಗೆ ಏನ ಸಬ್ಜೆಕ್ಟಿಗೆ ನೆಕ್ಸ್ಟಿಗೆ ಏನು ದಾದ ಪ್ರಿಪರೇಷನ್ ಮಾಡ್ದಲ್ಲ ನೆಕ್ಸ್ಟ್ ದೈಕ್ ಪೂರ ಮಸ್ತ್ ಯೂಸ್ ಆಪುಂಡು ಏನಿದೆ ಅವು ಪೂರ ನಿಕ್ಲೆ ನೆಕ್ಸ್ಟ್ ವ್ಲಾಗ್ ತೂವಲಿ ನೆಕ್ಸ್ಟ್ ಇಂಚಿನ ಒಂಜಿ ಎಡ್ಡೆ ಇನ್ಫಾರ್ಮೇಷನ್ ಕೊರೊಂದು ಪೇಪನೊಂದು ಈ ವ್ಲಾಗ್ನ ಇಡೆ ಏನು ಮಾಡ್ತೊಂದಲ್ಲ ಉಲಾನ್ಸಿ A100 ಫಸ್ಟ್ ಸ್ಟಾರ್ಟಿಂಗ್ ಬ್ಲಾಗರ್ ಏರುಲ್ಲ ನಿಕ್ಲೆ ಪೂರ ನೀನು ಯೂಸ್ ಮಾಡ್ಬೋದು ಅಂಚೆ ಪ್ರೊಫೆಷನಲ್ಗೆ ಯೂಸ್ ಮಾಡ್ಬೋದು ಅಲ್ಲ ಆತೊಂಜಿ ಫಸ್ಟ್ ಪ್ರಾಡಕ್ಟ್ ಅಂತ ಚೀನಾ ಪ್ರಾಡಕ್ಟ್ ಮಾತ್ರ ನೆನಪಿಪ್ಪಡು ಉಲಾನ್ಸಿ ಚೀನಾ ಪ್ರಾಡಕ್ಟ್ ಆ ಟೈಮ್ಗೆ ವ್ಯಾರಂಟಿ ಗ್ಯಾರಂಟಿ ದಾಲ ಒಪ್ಪುಜಿ ಫೋನ್ 6 ಮಂತ್ ಆಗ್ಲ ಕಂಪನಿ ಜಸ್ಟ್ ವ್ಯಾರಂಟಿ ಉಂಟು ದಾಲ ಒಂದು ಅಣ್ಣಂಡ ಬಾಕಿದ ಹೆಂಗೆ ಗೊತ್ತುಜಿ ಬಟ್ ದಾಲ ಆ ಒಂದು ರಡ್ಡು ಮೈಕ್ ಕೊಡ್ತೀರಿ ಒಂಜಿ ಮೈಕ್ ಕೊಂಡು ಕೂಡ ಒಂಜಿ ಮೈಕ್ ಉಪ್ಪು ನಮ್ಮ ಉದ್ದೇಶ ಈ ವ್ಲಾಗ್ನ ಇಡೆ ಏನು ನೆಕ್ಸ್ಟ್ ವ್ಲಾಗ್ ತೆಗೊಂಡು ಬಾಯ್ ಟಾಟಾ ಸಿ ಯು